ಕಾರ್ ಕೊಡೆ ಬೂರ್ದು ನೆಲ್ಪ ಬೇರೆ ಮಸ್ತ್ ಬೇನುಂಡು ಕಾರ್ ಅಂಚೆ ಒಂಜಿ ಟಿ ಇಂಜೆಕ್ಷನ್ ಕೊರಿಯರು ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಬೊಕ ಮಾತೆ ಎಂಚಲ್ಲರು ಈಗ ದುಡಿದ್ರ ಸಮಾತಿನಿ ಜಿ ಕೊಡಿದ್ರು ಕೊಡೆ ಮಾತ್ರ ಜಾಲಿ ತಿಂಡಿ ಬೋರ ಅಂದಿಲ್ಲದು ಅಂಚೆನೆ ವಿಸ್ಮಯ ಒಂಜಿ ಪೋದು ಯಾನು ಒಂಜಿ ಪೆಟ್ಟು ಮಾತ್ರ ಪಂಡ ಕಾರ್ಗೆ ಗಾಯ ಮಂತದ್ದು ಬೈದೆ ನಿಕ್ಲೆ ತೋಚ್ಬೋದಿಲ್ಲ ಕಾರ್ ಕೊಡೆ ಬೂರ್ದು ನೆಲ್ಪ ಪೆಟ್ಟ ಕಾರ್ಗೆ ಚೂರು ಗಾಯ ಆತಂದೆ ಇದು ಮಸ್ತ್ ಬೇನುಂಡು ಚೂರು ನರಕ ನರಕ ಅದು ಪೋತುಡೆ ನಾ ಕಾರು ಬೇನೆ ಪಂಡ ಬೇನೆ ಅವನುಂಡು ವಾಡೆನ್ ತಲ್ಪ ಪೋತಾ ಒಂದು ಪುರ ಮರ್ದು ಪುರ ಪಾರ್ದಿತ್ತೀರು ಅಂಡು ಮೋತ ತಂದಿಚ್ಚೆ ನಂಚಿತ್ತೆ ನಿಂಗೆ ಬೇನೆ ಆದ್ರು ತಾರೆ ಪುರ ಬೇನೆ ಅಂದು ಕಂಪೌಂಡ್ರ ಕ್ಲೀನ್ ಮಾಡ್ಬೇರು ಪೋ ನಂಚಿತ್ತೆ ಹಾಸ್ಪಿಟಲ್ ಹೋಗ್ಬಂತೆ ಕೈ ತಲ್ಡೆಂಡು ಹಾಸ್ಪಿಟಲ್ ನಂಚಿತ್ತೆ ಪಿದಂಡು ಮೀದು ತರ್ಪಂಡ ಉಜಂಡ ಕ್ಲೀನ್ ಮಂಚನ ಮಸ್ತ್ ಇನ್ಫೆಕ್ಷನ್ ಆದ್ ಬುಕ ಜೋರಾಂಡ ದಾಣಿ ಯಾರ್ದು ನಿಂಗೆ ಅವ್ರ ಅಂಚೆನೆ ಕೇರ್ಲೆಸ್ ಮಂತ್ ಜೋರಾದು ಲಾಸ್ಟಿಗೆ ಇಂಜೆಕ್ಷನ್ ಗೊತ್ತಿರಿ ಇಂಕ್ ಯಾಕೋಸ್ಕರ ಅವು ಪೂರ ಬರ್ಚಿ ಐಕಿತ್ತೆ ನಿಮ್ಚೂರು ನಮ್ಮ ಕಾಲ್ ಮಂತ್ ಬಂದಿರು ಪೋ ಮಾಡ್ದಾಗ ಬುಕ ಮಾತ್ರೆ ಬಂದು ಪಂಡ ಬೇನೆಗೆ ಪುರ ಮಾಡ್ತಿದ್ದೆ ಈಗ ಕ್ಲೀನ್ ಪುರ ಮಂತ್ ಬರ್ಪೇನೆ ಫಸ್ಟ್ ಮೀದು ಬರುವ ಮೀಯರ್ ಎಂಚ ಬೀಪುಂಡು ನೀರು ತಾಕೊಂಡು ಜೋರು ಹಾಕೊಂಡು ಬಂದ್ಬೇರೆ ಇದು ತೋಡು ಸೊಟ್ಟೆ ಕಟ್ಟಿದ್ದು ಮೀದು ಬರ್ಪೆ ಫಸ್ಟಿಗೆ ಅದು ಬತ್ತೆ ಮೀದು ಪುರ ಹಂಚಿದ್ದೆ ಪೋದು ಬರ್ಪೇವರ ಇವರು ಪೋಪು ಮಂಡಿ ಚಪ್ಪ ನಮ್ಮಲ್ಲಿ ಹೆಚ್ಚೇರಿ ಅಲ್ಲೇನು ಚಿನ್ನುಲ ಪೋದು ಬರ್ಪೆ ಚಿನ್ನುಗೆ ಎಂತರ ಜಡ್ಡು ಅದು ಪೋದು ಕ್ಲೀನ್ ಅಂತ ಮರ್ದೇ ತಂದು ಬರ್ಪೆ ಬಿಡಲಿಗೆ ಎತ್ತ್ಯಾ ನಾನು ಪೋಯ್ದ ಬೇರೆ ತುಕ ಚಪ್ಪಲ್ ಬಾರ್ಮೇರ್ನ ಚಪ್ಪಲ್ ಕೊರಿಯರು ಅಂಚೆ ಒಂಜಿ ಟಿ ಇಂಜೆಕ್ಷನ್ ಕೊರಿಯರು ಧರ್ಮಗೊಂಜಿ ಬೇನೆ ತಿಂದು ಬತ್ತೆ ಇದೆಲ್ಲ ಮಾತ್ರ ಪೂರ ಕೊಡ್ತೇರು ಬೇನೆದ ಪೂರ ಅಂಚೆನೆ ಕ್ಲೀನ್ ಪೂರ ಮಂತದ್ದು ಮೆಡಿಸಿನ್ ಪೂರ ಮಾಡ್ತಾರೆ ಅಂತ ಕ್ಲೀನ್ ಪೂರ ಮಂತೇರು ಪೋಯಿ ನನ್ನ ಇಲ್ಲಾಗ ಬುಕ್ಕ ತೋಚ್ಪೈತೆ ಆಪುಜಿ ಮುಲ್ಪ ದೊಂಬು ನಡ್ತಂದು ಪಾಯರ ಅದು ಇಲ್ಲಾಗ ಪೋಯಿ ಫಸ್ಟಾಗ ಅಲ್ಲಿ ದೊಂಬುಗು ಬಾಚಲ ಅಂತ ಜ್ಯೂಸ್ ಬರಂದಲ್ಲ ಗ್ರೇಪ್ಸ್ ಜ್ಯೂಸ್ ಎಡ್ಡ ಅಮ್ಮ ಎಂಕಲ್ ಚಿನ್ನಗಳ ಬಂದ್ರೆ ಬೇಲೆ ಗ್ರೇಪ್ಸ್ ಜ್ಯೂಸ್ ಬಂದು ದೊಂಬುಡ ಆಪುಚಿ ಪಾರ ಯಾಂಬುಕ ಕೈತದ ಅಂಚದ ತೊಂದರೆ ಕಾರು ಬೇನೆ ಕಮ್ಮಿ ಜನ ಅಂಚಿರಿತರ ಬುಕ್ಕ ಜೋರ ಅದಕ್ಕೋಸ್ಕರ ಪೋಯ್ ದೊಡ್ಡವ್ರು ತಿಳಿಲ್ಲ ಬೇಗ ಪೋಯ್ ಚಾಯ ಬೋಯ್ ದೊಂಬುಗು ಸಾಕಾದ್ ಬೋಂಡು ಮಾತ್ರ ಮತ್ತೆ ಇಂಜೆಕ್ಷನ್ ತಿಕ್ಕೋದು ಬಾ ಕೈ ಬೇನೆ ಒಂದುಂಡು ಎಲ್ಲನಗ ಬೇನೆ ಹಾಕೊಂಡು ಎಂತೋ ಚೀಟಿದೆ ಅಂಚೆ ಅಂತ ಅದೆಪ್ಪಂದ್ರೆ ಬುಕ್ ಮಸ್ತ ಮಾಡಿ ಇಂಜೆಕ್ಷನ್ ಅಂಚೆ ಬುಕ್ ನಾನು ಅದಂಡೆ ಅಂಚೆ ಕೊರೋಡು ಬಂದಿರಿ ಐಕಿತ್ತೆ ಪೋದು ಬತ್ತ ನಾನು ಮಾತ್ರ ಬರುಂಡು ಮನಸ್ಸು ದುಂಬು ಬುಕ್ಕ ಅದಪ್ಪ ನಾನು ಒಂದು ಸಮಯ ನಂಜಿದ ವಸ್ತು ಒಂದು ತಿಂಡ್ರೆ ಹೆಚ್ಚಿಗೆ ನೀರು ಪುರದಾಗ ಹೆಚ್ಚಿ ಬಂದಿದೆ ಜಾಗ್ರತೆ ಬಂದ್ಪಲ್ಲೆ ಅಂದೆ ನಾನು ಒಂದು ಸಮಯ ಇಂಕ ಅವು ಕಾಡು ಕಲೆ ಜಾಪಣ ಕೋಪ ನಾವು ಕಲೆ ಆಪಣದಪ್ಪ ಇಂಕ ಬೆಚ್ಚ ಹಬ್ಬಡ ಆಣಿದವರ ಕಲೆ ಅದು ಉಂಟದ ಈಗ ತಿಂದಿಲ್ಲ ಅವರ ಗುಣಾಂಡ ಯಾರ್ದು ಅಂಚೆ ಅದು ಪೋಯಿ ನಿಜ ನೆನಪೋತು ಹಾಸ್ಪಿಟಲ್ಗೆ ಕಮ್ಮಣ್ಣೆ ರೊಮ್ತೇರೆ ಪೋದು ಒಯ್ತು ಪಾಡ್ದು ಬತ್ತಲ್ಲಂದು ಚಿತ್ತಾಂಡು ನಾನು ಚೂರು ಬರ್ಪೆ ಹೋಯ್ತು ಚೂರು ರೆಸ್ಟ್ ಮಾಡ್ಬೇಕಂದು ಪುಲೋ ಅಂದೆ ಅಂಚೆ ಇತ್ತೆ ನಂಗೆ ಕೈ ಬೇನೆ ಹೆಸರು ಅಂಡ್ರಿ ನಾನು ಎಲ್ಲ ನನಗೆ ಜೋರು ಹಾಪ ನಂದು ತುಳಿ ಮಾತ್ರ ಕೊಡ್ತೇರಿ ಒಂದು ಒಣಸಾಯಿ ಬುಕ್ಕ ನಾನು ಒಂದು ಒಣಸರು ದುಂಬು ಇತ್ತ ಪರೋಟ ಚೂರು ಕೊಡ್ತಾನಲ್ಲ ಈಗ ಪೂಜೆನ ಮಾಡ್ತೆ ಕೊಡ್ತೀರಿ ಮತ್ತು ಪೂಪದೊಂದು ಚೀಟಿ ಒಂದೇನಷ್ಟು ಬಣ್ಣ ಕವಿನೇ ಪತ್ತದ ಬಾಡಿಗೆ ಚಪ್ಪಂಟಿರಿ ಮಾತ್ರೆ ಪರ್ಪುಣೆ ಬಂದು ಹಿಂಗೆ ಇಷ್ಟನೇ ಇಜ್ಜಿ ಅಪ್ಪ ಒಬ್ಬಕ್ಕೆ ಹಿಂಗೆ ನೆನಪಲ್ಲ ಅಪ್ಪಚ್ಚಿ ಅಣ್ಣ ಇನ್ನೊಂಚು ಪರೋಡು ದಾಪ ನಿಂಗೆ ಕೈ ಕಾರು ಫುಲ್ ಬೇನೆ ಉಂಡು ಕೈಯವ್ರಲ್ಲ ಬೇರೆ ಪಡ ಕೂಡಿ ನಿದ್ರೆ ಬಂತಿಚ್ಚಿ ಕಾರ್ ಬೇನಿಟ್ಟು ಫುಲ್ ದಾಪಣ ಮಂದಿರ ಪುರ ತಾಗುಂತ್ರಿ ಈಗ ಚಿಕ್ಕ ಮಸ್ತ್ ಬೇನೆ ಅಂತಾರೆ ಅದಕ್ಕೋಸ್ಕರ ಚಾ ಪರೋಡು ಮಾತ್ರ ಚೂಪ ನಿಂಗೆ ತರೆಲ್ಲ ಬೇನೆ ಒಂದು ಚೂರು ಚೂರು ಇಷ್ಟು ಮಣ್ಪೆ ಚಿನ್ನು ದೂರ ಚಿನ್ನೊಟ್ಟಿಗೆ ಬತ್ತಲ್ತೆ ಅಂಗಡಿ ಪಾಯಲ್ ಪೇರ ನೂಡಲ್ಸ್ ಕಣಪೆ ಅಂದು ಚಪ್ಪೋತಲ್ಲ ಬತ್ತಲ್ತ ಚೂರು ಮತ್ತು ಚೂರೆ ಕಡ್ಲಕ್ಕೆ ಎಲ್ಲ ಆಗ್ತದೆ ಚಾಪುರ ಪರಿ ತಾರೆ ಬೇನೆ ಉಂಟು ಗಡ್ಡೆ ನಿದ್ರೆ ಬತ್ತಲು ಮಾತ್ರ ಬರ್ತೆ ಚಿತ್ತ ಚೂರು ಕಮ್ಮಿ ಅಲ್ಲ ಕೈ ಬೇನುಂಡು ಟಿ ಕೊಡ್ತಾರೆ ಅದೊಂದು ಚಿತ್ರ ಬೇನೆ ಒಂದುಂಡು ಎಲ್ಲನೂ ಚೂರಾಗು ಚಿತ್ತ ಚೂಲೆ ಫುಲ್ಲು ಮಾತ್ರ ಕಮ್ಮಿ ಹಣ್ಣು ಆತೀಜಿ ಕಮ್ಮಿ ಒಂಚೂರು ಲೇಟ್ ಬೋರ್ಡ್ ಬಂದಿರಮ್ಮಲ್ಲ ಕಾರತ್ತೆ ಅಂಚದು ಫುಲ್ ಅಕ್ಕ ಅದು ಬೋತಲ್ಪಿರ ಏಯ್ ಏಷಿ ಬತ್ತಡಿ ಬ್ಯಾಕಿ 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 ಚಿನ್ನೊಟ್ಟಿಗೆ ಬಂದು गाइस कॉलेज कंटिन्यू बनतंदुल्ले कोडे कंटिन्यू करायचे
ತಪ್ಪಂಡು ದಾಲ್ ತೀರೊಂದು ಇಚ್ಚೋಂಡು ವೈಕೋಸ್ಕರ ಲೈಟ್ ಜ್ವರ ಬರಂತು ನಂಚೆ ಅದೇನು ರೆಸ್ಟೇ ಮಲ್ತೀನಿ ಚಿತ್ತೆ ಕಂಟಿನ್ಯೂ ಮಲ್ತೈನಿ ಚೂರು ಕಮ್ಮಿ ಉಂಡು ಕೆ ಮುಲ್ಪ ಮಿತ್ತದ ಕಾರ್ ಚೂರು ಕೆ ಅಂಡ್ ತಿರ್ತದ ಚೂರು ದರ್ತದುಂಡು ಮರ್ದು ಬಾರ್ತೆ ಅಂಚದು ಗೊತ್ತಾಪುಜಿ ಉಂತುಲೆ ಮುಲ್ಪ ಫುಲ್ ದರ್ತದುಂಡು ಮುಲ್ಪ ಬೇನೆ ಮಸ್ತ್ ಬೇನುಂಡು ಕಾರ್ ಬೋಣ ಬೆಣ್ಣೆ ಕೈಲ ಬೇನೈತೆ ಕಾಯಿಲ ದೇರ್ಪೆರಪಚ್ಚಿ ಯಪ್ಪ ಅವರ ಕಮ್ಮಿ ಅಡ ಒಂದು ಹೆಂಗೆ ಒಂಜಿ ದಾದ ಪಂಡಿನ ಕಾರ್ಗೆ ತಾಗಂಡ ಬುಕ್ ಕಮ್ಮಿ ಆಪುನಿ ಇಚ್ಚಿದೆ ಅಪ್ಪನ ಒಂಥರ ನಂಜರ ಬಡ್ಪೆರದ ಅಂಚ ಗುಣನೇ ಆಪುಜಿ ಬೇಗ ಹಿಂಗೆ ಕೈಗೆ ಕಾರ್ಗೆ ತಾಗಂಡು ಇಷ್ಟನೇ ಇಜ್ಜಿ ಚಂದ ನಾನು ದಿನ ಆಪು ಗೊಚ್ಚಿ ಬುಕ್ಕ ಪ್ಯಾಂಟ್ ಪೂರ ಪಾಡ್ರೆ ಆಪುಜಿ ಒಬ್ಬೆತ್ತು ದಿಢೀ ಕರೆ ಚಾಪು ಏ ಬಂಗ ಅದು ಪೋತಿದ್ದು ದೂರಲ ಪಾಯರ್ಲತ್ತನ್ನ ಯಪ್ಪ ಹಿಂಗೆ ಕಾರ್ ಸತ್ಯ ಬೇನೇಡು ದೇವರೇ ತಿರ್ತದ ಅರ್ಥದ ಮಿತ್ತು ಚೂರು ಕಮ್ಮಿ ಅದ ಐತೆ ಪೀರ ಕೆಳಿಜ್ ಬಿಟ್ಕೊಂಡು ಅಯ್ಯೋ ದೇವರೇ ಕರ್ಮ ಅವರ ಗುಣಾಂಡ ಯಾವುದು ಅವನಂತಿರು ಪೋಡನಿಕ್ಲೆಗೆ ತೂದು ಚೇರಪ್ಪ ಚೆಂಚಿಂಚ ನಾನು ದಾದ ನಾಪು ದಾದ ಪೇರಪ್ಪ ಚೆಂಕತ್ತುಪ್ಪಡ ಬೂರ್ನೊಂದು ತಾರ್ದು ಬೂರಿ ಆತ್ತೆ ಅದಕ್ಕೆ ಒಂಜಿ ದಿನ ಬೋರ್ಡು ಗುಣ ಯಾರ ನುಂಗುನ ಮುಟ್ಟ ಪಕ್ಕನ ಮಲ್ಲೆಚ್ಚೆ ನುಂಗುದಿಜ್ಜಿ ಇನ್ನು ಮಿತ್ತದಾಂಡ ಚೂರು ನುಂಗುದು ನಾಡ ತಿರ್ತ ಚೂರು ಅಂಚನೆ ಅರ್ಥದ ಅಂಚದು ಗಂಟದ ಅಮೌಂಟ್ ಗಂಟದ ಚೂರು ಬೇನೆ ಕಮ್ಮೇರ ಚೂರು ಬೋರ್ಡು ಒಂದು ದಿನ ದೆಪ್ಪುಂಡು ಕ್ಲಿಯರ್ ಬರ ಸರಿ ನಾನು ಎಣ್ಣೆ ಮುರಣಿ ಚೂರು ತಗೋಣ ಚೂರು ಬೇಗುಣ ತುನಗ ಚೋರ ಅಂದುಂಟು ಅಯ್ಯೋ ದೇವರ ತಗೊಂಡು ಒಂದು ತಿಂಗ ಡ್ರೈವರ್ ಒಂದುಂಟು ರಾತ್ರಿಯಲ್ಲಿ ನಿದ್ರೆನೇ ಬೆಜ್ಜಿ ಕಾರ್ ಬೇನೆ ನಿದ್ರೆನೇ ಬರ್ಪು ಜೇತು ಮಾತು ಬಂಡಲ್ಲ ಮಾತ್ರ ಪಡ್ತಾ ಅಂಡ್ಲ ಆತಂದು ಆಯ್ತು ಚೂರು ಪಡ್ತಾರೆ ಅಷ್ಟು ಮಾಡ್ಕೊಡ ನಮಗೆ ರಜೆ ಅಮ್ಮ ಎಲ್ಲ ಒಳ್ಳೆ ರಜೆ ಅದು ನಮ್ಮನೆ ಬೇಲಿ ಮನ್ಪೇರಿ ಆನ್ ಖಾಲಿ ಜಾಲಾಡ್ತು ಬಿಡುತ್ತೆ ಒಬ್ಬಿ ತುಂಬಕ್ಲಿ ಮಂತೆ ಎಂಕ ಬೇಲಿಚ್ಚಿ ನಮ್ಮನೆ ಮನ್ಪೇರ ಮಿತ್ತಿನ ರಜೆ ಅಲ್ಪ ಹಾಕೊಂಡು ಚಮ್ಮಗಿನ ರಜೆ ಇಂಚ ಬೇಲೆ ಪೊತ್ತಿಚೇರಿ ಒಂದಿತ್ತೆ ಅನ್ನುತ್ತಾರೆ ತಿರು ಬಣ್ಣ ನಾನು ವಿಸ್ಮಯ ಪೋತೇನೆ ಪೋದುದು ನೀರೆಡ ಪರ ಗೊಬ್ಬು ತಾಗ್ತೇನೆ ಪೂರಟ್ಲ ಗೊಬ್ಬು ತಾಗ್ತೇನೆ ಗೊಬ್ಬುದೇ ಲಾಸ್ಟ್ ದಾದ ಪಂಡ ಗೊಬ್ಬು ದಾದ ಪಂಡ ಆಮೇಲೆ ಒಂದು ಅವ್ನು ಡಿಜೆ ಉಂಟು ಡೈಕೆ ಅದಪ್ಪ ನೀರು ಡಿಜೆಗೋಸ್ಕರನೇ ನನ್ನ ಫ್ರೆಂಡ್ನೆಲ್ಲ ತುಂಬ ಬಲ್ತೊಂದೀನಿ ಬಲಿ ಪುನಾಗ ಅಲ್ಪ ಒಂಜಿ ಬಾಲಿತ್ತು ಡೈಕೆ ಬಾಲೆಗೆ ಅಡ್ಡ ಬತ್ತು ಬಾಲೆ ಅಲ್ಪ ಅಡ್ಡ ಕುಳ್ಳುತ್ತಿತ್ತೇನೆ ಯಾಕೆ ನಾನು ಅಂಚಿರು ಪೋಯ್ ಬಂದು ಇಂಚಿರು ಬಲ್ತೀನಿ ಇಂಚಿರು ಬಂದು ಗಡ್ಡಿ ಜಾರ್ದು ಬೂರ್ನಿ ಜಾರ್ದು ಬೂರ್ನಾಗ ಅವು ಒಂಥರ ನೆಲ ಇತ್ತೇನೆ ಅಂಚದ ಅವು ಕಾರ್ಗೆ ಪೆಟ್ಟಾಯಿ ನಿಂಗೆ ಜಾರ್ದು ಡಿಬ್ಬ ಇಂಚ ಆನ್ ಫಸ್ಟ್ ನೆ ಪೆಟ್ಟಾತಿದ್ದು ಬುಕ್ಕು ತುನಾಗ ಉರಿ ಒಂದು ಎತ್ತರ ಬಣ್ಣ ಗೊತ್ತಾಯಿ ನಿಂಗೆ ಪೆಟ್ಟ ಅಂದು ಅಂಚ ಕಾರ್ಗೆ ಗಾಯ ಆತಿಗೆ ಜನ ದಾಲಾತು ನೀರಿಗೆ ಬಿಡ್ತಾನೆ ದಾಲಾತು ಅದು ಅಪ್ಪ ನೀರು ಮಿತ್ತರ ಇದಿತ್ತೇನೆ ಪಣಂಚನೆಲ್ಲ ಒಂಥರ ತಲಕಿತ್ತೇನೆ ಸಿಮೆಂಟ್ ಲೆಕ್ಕ ಅವನ್ನೆಲ್ಲ ಅಂಚದು ತಾಳ್ಕನೆ ಒಂಜಿ ಎತ್ತು ಬಂದಿತ್ತು ವಿಸ್ಮ್ಯಾಡ್ ವಿಸ್ಮಯ ಅದು ಪೋಂಡು ವಿಸ್ಮಯದಂಜಿ ಗುರುತು ಪೋಯಿನೇತ ಅದು ಪೋಂಡು ಹಿಂಗೆ ತಾಗ್ನೆ ಗಂಡಿಚಿಚ್ಚೆ ಒಂದು ಜೋರಾಯರ ಬಲ್ಲಿಂದ ಆಯ್ತು ಕಾರು ಕಲ್ಲಿ ಚಾಪನ ದೈಕೋಸ್ಕರ ಅಂತ ಕಂಡಿಸಬೇಕು ನಾವು ಕಾಲೇಜೆಲ್ಲ ಸ್ಟಾರ್ಟ್ ಆಯ್ಯಾರ ಕಾಲೇಜೆಲ್ಲ ಸ್ಟಾರ್ಟ್ ಆಪ ಪಡಂದಿಲ್ಲ ನೆಕ್ಸ್ಟ್ ವೀಕ್ ಚಿಚ್ಚಿದಾದಮ್ದು ಅದಕ್ಕೋಸ್ಕರ ಗುಣ ಅಡ್ಡೆ ಅವ್ದು ಏನು ಕಾತಂದಿಲ್ಲ ಚಿತ್ತ ನೋಡು ನಾನು ಅಂತ ಎಷ್ಟು ಮಂದಿ ಪೋಡಿತ್ತೆ ಚೂರು ಬರ್ತಾನಾಗ ಟ್ಯಾಬ್ಲೆಟ್ ಪೋದು ತಂದೆ ಆಯ್ತು ಈಗ ಲಮ್ಲ ಪಾಡ್ತೆ ಎಷ್ಟು ಮಂತಲ್ಲೇ ಚೂರು ನೀರು ಪೂರ ದೂರ ಅಂತಂದಿಲ್ಲ ನೀರು ಪುರ ತಾಕವ್ಚಿ ಅದೇ ಚೂರು ಜಾಗ್ರತೆ ಮನ್ಪು ಕಾಮ್ದು ಕೆಲಿಂಜಿ ಪುರಕೊಂಡು ಜೋರು ಹಾಪುಂಡ ಅದಕ್ಕೋಸ್ಕರ ತಮ್ಮನೆ ನಾನು ಚೂರು ಹ್ಯಾನು ಜಪ್ನಿಗೂ ಹರಬೇಡ ಚೂರು ಕಮ್ಮಿ ಆಯ್ತಿಜಿ ಚೂರು ಎಷ್ಟು ಮನ್ಬೇಕು ಹಾರ್ದಿದ್ದೆ ಅಂಚೆನೆ ಲಾಗಿನ್ ಡೆಂಡ್ ಮತ್ತು ನಿಕ್ಲಿಗ್ಲಿ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಆ್ಯಂಡ್ ಶೇರ್ ಬಾಯ್.